ಮಾತೆರೆಗಳ ಉಡಲ್ದಿಂಜಿನ ಸೊಲ್ಮೆರು ತುಳು ಸ್ಟಾಕ್ ಮಾರ್ಕೆಟ್ ಎನ್ನ ಪ್ರಯಾಣದ ಕುಡಂಜಿ ವಿಡಿಯೋಗು ನಿಖಲೇನ ಮಾತೆರೆಲ್ಲ ಆತ್ಮೀಯ ಬಾಯಿನ ಜಟ್ನ ಸ್ವಾಗತ ಮಲ್ತೊಂದಲ್ಲ ಇನಿ ನಮ್ಮ ಈ ವಿಡಿಯೋಡು ತೆರೆಯೋನ್ಗ ಇನಿತ ಶೇರ್ ಮಾರ್ಕೆಟ್ ಎಂಚೆತ್ತುಂಡು ಅಂಚನೆ ಎನ್ನ ಪೋರ್ಟ್ಫೋಲಿಯೋ ಎಂಚೆತ್ತುಂಡು ಮೈನಸ್ಸಾ ಪ್ಲಸ್ಸಾ ಪನ್ಪುನೆನು ತೆರೆಯನ್ನು ಹಿಡಿದು ದುಂಬು ಏರ್ ಮಾತ ನಮ್ಮ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಜಾರ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ಬೆಲೈಕನ್ ಕ್ಲಿಕ್ ಮಲ್ಪಲೆ ಇತ್ತೆ ರಡ್ಡರೆ ಗಂಟೆ ಆಂಡ್ ನನಲ ಒಂಜಿ ಗಂಟೆ ಶೇರ್ ಮಾರ್ಕೆಟ್ ಓಪನ್ ಉಂಡು ಸೊ ಇತ್ತೆ ತುಪ್ಪುಂಡ ಎನ್ನ ಪೋರ್ಟ್ಫೋಲಿಯೋಡು 27,000 ಎನ್ಮನದು ಚಿಲ್ಲರೆ ಮೈನಸ್ 22,000 ಟಚ್ ಆಂಡ್ 27-28 ಟಚ್ ಆತಂಡು 28,000 ದಯಪಂದ್ರೆ ಇನಿ ಮಾರ್ಕೆಟ್ ಸೋಮವಾರ ದಯಪಂದ್ರೆ ಶನಿವಾರ ಬೊಕ್ಕ ಈ ಥರ ಮಾರ್ಕೆಟ್ ಬಂದಿತ್ತು ಸೋಮವಾರದನಿ ಮಾರ್ಕೆಟ್ ಓಪನ್ ಆನಗನಿ ಕೆಂಪುಡು ಶುರುವಾತಂಡು ಸೊ ಎನ್ನ ಪೋರ್ಟ್ಫೋಲಿಯೋ 27,000 22,000 ಮಟ್ಟ ಲಾಸ್ ದಯಪಂದ್ರೆ ಇನಿತ ಒಂಜೇ ದಿನೋಟು ದಯಪಂದ್ರೆ ನನಲ ಒಂಜಿ ಗಂಟೆ ಒಂಜಿ ಮುಕ್ಕಾಲು ಗಂಟೆ ಶೇರ್ ಮಾರ್ಕೆಟ್ ಓಪನ್ ಉಂಡು ಆಂಡಲ ಪಂಡ್ರೆ ಆಪುಜಿ ಒಂದೇನು ಪ್ಲಸ್ ಆಪನಂಚಿನ ಚಾನ್ಸಸ್ ಈಜೆ ಇನ್ನು ಮಾತ ಕಂಪನಿಲ ಮೈನಸ್ ಉಲ್ಲ ಸೊ ಅಂಚದು ಈತ ಮಲ್ಲ ಲಾಸ್ ಆಪನಂಚಿನ ಲಾಸ್ ಆತಂಡು ಸೊ ಒಂಚೂರು ರಿಕವರ್ ಆಂಡಲ ಒಂಜಿ ಜಾಸ್ತಿ ಪಂಡ ಒಂಜಿ 25,000 ಮುಟ್ಟ ಬತ್ತು ಉಂಟು 5 ಮಿತ್ತು ಪೋಪುನೇ ಚಾನ್ಸ್ ಉಂಟು ದಯಪಂಡ 22 ಟಚ್ ಮಲ್ತೊಂದುಂಡು 5,000 ಒಂದು 29 ಮುಟ್ಟ ಪೋಪುನದ ಚಾನ್ಸಸ್ ಉಂಟು ಕಮ್ಮಿ ಪಂಡಂದ್ರೆ ಒಂದು 28 ಅಂಡಲ ಬತ್ತು ಉಂಟು ಪಂಪನಂಚಿನ ಒಂಜಿ ನಂಬಿಕೆ ದಯಪಂದ್ರೆ ಎಲೆಕ್ಷನ್ ಹಿಡ್ದಾವರ ಒಂಚೂರು ಮಾರ್ಕೆಟ್ ಪೋಡಿದುಂಡು ಓ ಪಕ್ಷ ಬಹುಮತ ಬರ್ಪುಂಡ ಇಜ್ಜ ಪಂಪನಂಚಿನ ವಿಚಾರಡು ಈ ವಿಷಯ ಅಂಚನೆ ಎಂಕ್ಲು ಲೈವ್ ಮಲ್ತು ತೊಯ್ಪ ಒಂದುಲ್ಲ ನಿಕ್ಲಿಗೆ ಎಂಕ್ಲಿನ ಪೋರ್ಟ್ಫೋಲಿಯೋ ಎಂಚ ಇನಿ ವರ್ಕ್ ಆವೊಂದುಂಡು ಅಂಚನೆ ನಮ್ಮ ಮಾರ್ಕೆಟ್ನಲ್ಲಿ ಹೊರತು ಒಂದು ಬರ್ಕ ಆ ರೀತಿ ಉಂಡು ಇನಿತ ಮಾರ್ಕೆಟ್ ಬ್ಯಾಂಕ್ ನಿಫ್ಟಿ ಎಂಚುಂಡು ಸೆನ್ಸಸ್ ಎಂಚುಂಡು ಪನ್ಪುನೆಲ್ಲ ನಮ್ಮ ತೆರಿಯೊಂದು ಬರ್ಕೈತೆ ತುಲೆ ಮಾರ್ಕೆಟ್ ತುವರೆ ಪೋಪುಣಂದ ಇನಿ ನಿಫ್ಟಿ ಆತದಾಲ ಮೈನಸ್ ಏಜಿ ದಾಯಪಣ ಒಂಜಿ ಇರುವ ಪಾಯಿಂಟ್ ಮೈನಸ್ ಡಿಪನ ಸೆನ್ಸಸ್ ತುವರೆ ಪೋಣಂದ ಖಾಲಿ ಅಲ್ಲೇ ಪ್ಲಸ್ ದಾಂಡಿತ್ತೆ ಮೈನಸ್ ಪ್ಲಸ್ ನಡುಟು ಉಂಡು ಅಂಚೆ ನಿಫ್ಟಿ ಬ್ಯಾಂಕ್ ತುವರೆ ಪೋಣಂದ ಪ್ಲಸ್ ಉಂಡು ನಿಫ್ಟಿ ಬ್ಯಾಂಕ್ ಸರ್ವಿಸ್ ಫೈನಾನ್ಸ್ ಸರ್ವಿಸ್ ತುವರೆ ಪೋಣಂದ ಪ್ಲಸ್ ಉಂಡು ಅಂಚಂದಂಡ ಒಂದಕ್ಕೆ ಮುಖ್ಯ ಕಾರಣ ಏನಪ್ಪ ಅಂದಂಡ ಎನ್ನ ಡಿಪ್ಪುನಂಚಿಟ್ನ ಎನ್ನ ಪೋರ್ಟ್ಫೋಲಿಯೋ ಡಿಪ್ಪುನಂಚಿಟ್ನ ಕಂಪನಿದ ಶೇರ್ ಡೌನ್ ಉಂಡು ಸೊ ಒಂದೆರಡು ಅವರನ್ನೇ ಪ್ರಾಬ್ಲಮ್ ಆಯ್ನಂಚಿತ್ನ ಎನ್ಕ್ 27,000 ಚಿಲ್ಲರೆ ಲಾಸ್ ಆಯ್ನಂಚಿತ್ನ ಅಂಚನೆ ಎನ್ನ ಕೊಡಂಜಿ ಪೋರ್ಟ್ಫೋಲಿಯೋ ತುವರೆ ಪೋಪುಣಂದ ಇನಿ 1.5% ಪ್ಲಸ್ ಉಡಲ್ಲೆ ಸೊ ಒಂದೇಟಿ ಯಾನ ಮುರಣಿವಂತೆ ಶೇರ್ನ ಒಂದು ಶಾರ್ಟ್ ಟರ್ಮ್ಗೊಂದು ಯಾನ ದೆತ್ತೊಂದು ಅಂಚಿತ್ನ ಮಲ್ದನಂಚಿನ ಡಿಮ್ಯಾಟ್ ಅಕೌಂಟು ಸೊ ಒಂದೇಟಿ ಯಾನ ಇನ್ವೆಸ್ಟ್ಮೆಂಟ್ ಮಲ್ದನ 72,000 ಇತ್ತೆ 75,000 ಆತಂದು 3,000 ಪ್ಲಸ್ ಉಂಡು ಪಂಡ ಮ್ಯಾಕ್ಸಿಮಮ್ 4% 4.25% ಪ್ಲಸ್ ಉಂಡು ಇನಿತ ತುವರೆ ಪಂಡ 1% ಪ್ಲಸ್ ಉಂಡು ಒಂದೇಟು ಉಂಡು ಪಂಡ ಅದನಿ ಗ್ರೀನ್ ಉಂಡು ಇನಿ ಪ್ಲಸ್ ಉಂಡು ಏಷ್ಯನ್ ಪಾಯಿಂಟ್ಗೆ ತೊಂದೆ ಮೈನಸ್ ಉಂಡು CDSL ಇನಿ ಮೈನಸ್ ಉಂಡು HDF ಬ್ಯಾಂಕ್ ತುವರೆ ಪಂಡ ಪ್ಲಸ್ ಉಂಡು ದಯಬಂಡ ಬ್ಯಾಂಕ್ ನಿಫ್ಟಿ ಪ್ಲಸ್ ಡಿಪ್ಪುಂಡ ಒಂದು ಪ್ಲಸ್ ಡಿ ಇಪ್ಪೊಡೆ ಇರೇಡ ತುವರೆ ಪೋಪುಂಡ 3.81% ಪ್ಲಸ್ ಉಂಡು 100 ಶೇರ್ ಮುರಣಿ 100 ಶೇರ್ ಯಾನು ಶೇರ್ ಮಲ್ದೆ ರತನ್ ಇಂಡಿಯಾ ತುವರೆ ಪೋಪುಂಡ 0.16% ಅಂಚನೆ ಟಾಟಾ ಟೆಕ್ನಾಲಜಿ ತುವರೆ ಪೋಪುಂಡ 0.80% ಪ್ಲಸ್ ಉಂಡು ಸೊ ಒಂದಿತ ಬಗ್ಗೆ ಕೊಡೋರ ಒಂಜಿ ವಿಡಿಯೋಡು ತೆರಿಪಾಗ ಎನ್ನ ಹೊಸ ಪೋರ್ಟ್ಫೋಲಿಯೋದ ಬಗ್ಗೆ ಒಂದು ಹೊಸತು ಪೋರ್ಟ್ಫೋಲಿಯೋ 1.1% ಇನಿ ಪ್ಲಸ್ ಉಂಟು 784 ರೂಪಾಯಿ ಇನಿ ಪ್ಲಸ್ ಉಂಟು ಆಂಡ ಬೊಕ್ಕೊಂಜೆನ್ನ ಓಲ್ಡ್ ತುವರೆ ಪೋಣಂದ ಐಟ್ ಮಸ್ತ್ 21 ಮುರಣಂಜಿ ಸ್ಟಾಕ್ ಆ್ಯಡ್ ಮಲ್ತಾನೆ ಇದ್ದಾರೆ 29 ಸ್ಟಾಕ್ ಐಟ್ ಉಂಡು ಸೊ ಐಟ್ ಮಲ್ಲ ಜಾಸ್ತಿ ಕಂಪನಿಲು ಜಾಸ್ತಿ ಇನ್ವೆಸ್ಟ್ಮೆಂಟ್ ಇತ್ತು ನಡೆದವರ ಸೊ ಟಾಟಾ ಪವರ್ ಉಂಡು ಅಂಚನೆ ಝೊಮ್ಯಾಟೊ ಅಂಚನೆ ಜಿಯೋ ಫೈನಾನ್ಸ್ ಒಂದು ಪೂರ ಜಾಸ್ತಿ ಅಮೌಂಟ್ ಇಪ್ಪು ನೇರ್ತಾವರ ಸೊ ಐಟ್ ಮಲ್ಲ ಲಾಸ್ ಪಂಡ ಒಂಜಿ 4% ಬೂರ್ಂಡಲ ಅವು ಮೈನಸ್ ಮಸ್ತ್ ಬರ್ಪುಂಡು ಸೊ ಪ್ಲಸ್ ಆಂಡಂದಲ್ಲ ಅವೇ ಸ್ಪೀಡ್ ಪ್ಲಸ್ ಆಪುಂಡು ಸೊ ಒಂದು ಇನಿತ ಅಪ್ಡೇಟ್ ಸೊ ಇನಿ ಎನ್ನ ಒಂದೇಟು ಒಂಜಿ ಪಾಯಿಂಟ್ ಪ್ಲಸ್ ಉಂಡು ಐಟ್ ಎನ್ಕ 27,000 ಮಟ್ಟ ಮೈನಸ್ ಬರೋದುಂಡು ಸೊ ಟೋಟಲ್ ಅದು ಶೇರ್ ಮಾರ್ಕೆಟ್ ಬಗ್ಗೆ ಸ್ಟಡಿ ಮಲ್ಪಲೆ ಶೇರ್ ಮಾರ್ಕೆಟ್ಗೆ ಹೂಡಿಕೆ ಮಲ್ಪರೆ ತುಂಬ ದಯಪಂದ್ರೆ
ನಿಖಲೇನ ಸಹಕಾರ ದಿನೋಡಿನ ಎಡ್ಡೆ ಸಹಕಾರ ತಿಕ್ಕೊಂದು ಯೂಟ್ಯೂಬ್ ಚಾನಲ್ ವಿಡಿಯೋಲ ಮಲ್ಪರೆ ಖುಷಿ ಆಪ್ನು ಕೆಲವುದ ಸಮಯದ ಅಭಾವದವರ ಎಂಕ್ಲಿಗೆ ವಿಡಿಯೋ ಮಲ್ಪರೆ ಆ ಒಂದು ಈಜ್ ಆಂಡಲ ಪ್ರಯತ್ನ ಮಲ್ಪ ಎಡ್ಡೆಡ್ಡೆ ಕಂಪನಿದ ಬಗ್ಗೆ ತೆರಿಪವನಂಚಿನ ಸ್ಟಡಿ ಮಲ್ಪನಂಚಿನ ನಮ್ಮ ಪ್ರಯತ್ನ ಮಲ್ಪಗ ಕುಡಂಜಿ ವಿಡಿಯೋ ತಿಕ್ಕಿಗ ಅದಮಟ್ಟ ಮಾತರಿಗಳು ಬಿಡಲ್ದಿಂಜಿನ ಸೊಲ್ಮೆಲು ಜೈ ತುಳುನಾಡು ಜೈ ಕರ್ನಾಟಕ ಜೈ ಭಾರತ್.